Hello guys, welcome back to my YouTube channel. ಮತ್ತು ಎಂಚಲರು ಯಾ ಮಸ್ತ್ ಮಸ್ತ್ ಹುಷಾರುಲ್ಲ. ಆಫ್ಟರ್ ಲಾಂಗ್ ಟೈಮ್ ಯಾನು ಯಾನಾದೇ ವೀಡಿಯೋ ಅಂತಂದಿಲ್ಲ. ಇನಿ ಯಾನು ಎನ್ನ ಅಜ್ಜಿ ಲಡೆ ಬೈದೆ, ಅಮ್ಮ ಎನ್ನ ಎದುರು ಪೋಂದುಲ್ಲೇರು, ಯಾನ್ ಪೀದ್ರ ಉಡುಲ್ಲ ನಿಕ್ಲೆಗ್. ಬೊಕ್ಕ ರೈಲ್ದ ಪಟ್ಟ, ರೈಲ್ ಬನ್ನಗೆ ಅಂತ ತೋಜ್ಪ, ಬಟ್ ಇತ್ತ ಬರಂತು ಲೇಟ್ ಆವು. ರುಕೋ ಜರ. ಅಂಚ ಕತೆ. ಗಾಯ್ಸ್, ಪಿರೊಂಜಿ ವಿಷಯ, ನಮ್ಮ ಗುರಿಯುನಿ ಯಾನ್ ಶೋಕು ರೆಡಿ ಆತೆಗೆ ಐಕ್ ನಂಜಿ ಅವನುಂಟು. ಯಾನ್ ದಾದ ರೆಡಿ ಆತೆ ಗಾಯ್, ಸಿಂಪಲ್ ಅದು ಇಲ್ಲ. ಅಕ್ಲೆ ಯಾರಿಗೆ ನಂಜಿ ಅವನುಂಟು. ಕನಪಡ್ದ ಮಲ್ಲಿಗೆ ತೂಲೆ ಗಾಯಿ. ಗೈಸ್, ತೂಲೆ, ಎಂಕಲ ಅಜ್ಜಿಲ್ಲ ಒಬ್ಬನ ರೂಟ್ ತುಲೆ, ರೈಲು ಟ್ರ್ಯಾಕ್ ತುಲೆ. ಎಂಕಲ ಇಲ್ಲಾರ್ದು ಈತೇ ದೂರ, ಅವಳು ಅಂಚೆ ಎತ್ತರಳ ಅಂಚೆನೆ. ಇಂದೆ ತೂಲೆ, ಇಂದು ಎಂಕಲ ಒಬ್ಬನ ಪ್ಲೇಸ್. ನಿಕಲ್ ತೂವಾರು ಅಲ್ಲ, ಅಲ್ಪ ಪೋಂದುಲ್ಲ ಅಲ್ಲ ಅಂಚ ಅದು. ತೂಲೆ, ಏತ್ ಸೂಪರ್ ಆಯಿನ ಪ್ಲೇಸ್ ಗೊತ್ತ ಗೈಸ್. ಎಂಕ್ ಆಸೆ ಆಪುಂಡು. ದೊಂಬು ಎಂಕಲ್ ಪೂರ ಮೂಲು ಗೊಬ್ಬೊಂದಿತ್ತು ಪೂರ ಜಾಗ. ಬೊಕ್ಕ ನಿಕುಲು ಎನ್ನಲ ಇಂಚನೆ ತೂವೊಂದು ಪ್ಲೇ ಗೈಸ್. ಯಾನಿಕ್ಲೆಗ್ ನನಾತ್ ಪೊಸ ಪೊಸ ವೀಡಿಯೋದೊಟ್ಟಿಗೆ ಬರ್ಪೆ. ಈತನೆಟ್ಟಾಗಿ ಯಾನ್ ಬರೋಂದಿ ಪಣೊಂದಿತ್ತೆ ಪಂಡ ಬರೋಂದಿತ್ತು, ಬರ್ರೆ ಟ್ರೈ ಮಂದೊಂತೆ. ಬಟ್ ಎನ್ನನೇ ಪ್ರಾಬ್ಲಮ್ಸ್ ಕೆಲವು ಜಾಸ್ತಿ ಆತದೆ ಗೈಸ್. ಅಂಚಾದ್ ಎಂಕ್ ದಾಲ ಮನ್ಪುಲೆಕ ಇಜ್ಜಿ. ಅವನಿಕ್ಲೆ ಪಣೆರ ಆಪುಜಿ. ಪನ್ಪುನ ಟೈಮ್ಗೆ ನಿಕ್ಲೆ ಪನ್ಪೆ, ದಾದ ಆತುಂಡು, ದಾದ ಪ್ರಾಬ್ಲಮ್ ಆತುಂಡು ಪಂಡದು. ಬೊಕ ಎನ್ನ ಚಾನಲ್ ನಿಕುಲು ಸರಿಯಾದ ತೂಲೆ, ಕರೆಕ್ಟ್ ಆದ್ ಎಂಚ ಅಂದ್ ಕಮೆಂಟ್ ಪಾಡುಜರ್. ಅವೆನ್ ತೂದು ನಿಕುಲು ಬುಡ್ಪರ. ಅಡೆಗೆ ಕಮೆಂಟ್ ಪಾಡ್ಲೆ ಗೈಸ್, ಯಾನ್ ಆನ್ಸರ್ ಮನ್ಪುವೆ. ಬೊಕ ರೋಡ್ ಪೂರ ಮಸ್ತ್ ಚೇಂಜಸ್ ಆತುಂಡು ತೂಲೆ. ಮುಲ್ಪ ಮುಲ್ಪ ದುಂಬು ಇಂಚ ಇಜ್ಜಂಡೆ, ಬಲ್ಲೆ ಬಲ್ಲೆ. ದುಂಬುದ ವೀಡಿಯೋ ತೂವೊಡು, ಬಲ್ಲೆ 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 ಇತ್ತುಂಡು ಗೈಸ್. ಇತ್ತೆ ಪೂರ ತೂಲೆ, ಮುಲ್ಪ ಶೋಕ್ ಆತುಂಡು, ಏತ್ ಶೋಕ್ ಆತುಂಡು. ಯಾನ್ ಬ್ಯಾಕ್ ಕ್ಯಾಮರಾ ಮಂತ್ ತೋಪವೆ ಗೈಸ್. ತೂಲೆ, ಎನ್ನ ಪಿರಡು ಸೂಪರ್ ಆತುಂಡು ಗೈಸ್. ತೂಲೆ, ರೋಡ್ ಪೂರ ಮಸ್ತ್ ಶೋಕ್ ಆತುಂಡು. ಕೆಲವರು ವೀಡಿಯೋ ದೂರ ಬರ್ತದೆ ಇಂದೈತು ಗೈಸ್. ಪರ ಕನಪಾಡಿದ ಮಲ್ಲಿಗೆ ಗೈಸ್. ಎಂಕ್ಲೆ ಮಸ್ತ್ ದಿಕ್ಕುದು, ಮಸ್ತ್ ದಿಕ್ಕುದು. ಸಾಧಾರಣ ಒಂಜಿ ಬಟ್ಟಲ್ ಫುಲ್ ಮಲ್ಲಿಗೆ ಗೈಸ್. ಬೊಕ ಅಂಚೆನೆ ಎಂಕುಲು ಗೊಬ್ಬಿಯ ಅವೆ ಇಂಚಿನ ಇಂಚ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ ನಂಬರ್ ಪಾಡ್ದು, ಪೋಯ್ ಪೋಯ್ ನಂಬರ್ ಪಾಡ್ದು ಒಂದು ಲೂಡೋದ ಕಾಯಿನ್ ಇಂಚ 20 ರೂಪಾಯಿ ದಿಯೆರ್ ಗೈಸ್ ನಂಬರ್ಡ್. ಎಂಕ್ ಫಸ್ಟ್ ರಡ್ಡ್ ನಂಬರ್ ಪಾಡ್ಯ, ತಿಕ್ಕನೆ ಎಂಕ್ಲೆಗ್ ಒಂಜಿ ಸ್ಪ್ರೈಟ್ ಬಾಟಲ್. ಸೆಕೆಂಡ್ ಟೈಮು ಅಂಚ ಒಂಜೊಂಜಿ ತಿಕ್ಕ, ಒಟ್ಟಿಗೆ ಐನ್ ಬಾಟಲ್ ತಿಕ್ಕಂಡು. ಎಂಕ್ ಮೂಜಿ, ಅಲೆಗ್ ಮಗಳಿಗೆ ಮೂಜಿ, ಎಂಕ್ ರಡ್ಡ್, ಒಟ್ಟಿಗೆ ಐನ್ ಬಾಟಲ್ ಗೈಸ್. ಮಸ್ತ್ ಖುಷಿ ಅಂಡ್ ಜಾಲಿ ಅಂತ. ಅಂಚ ಕನಪಾಡಿ ಜಾತ್ರೆಗೆ ಬಿನ್ನಿರಲೆಲ್ಲ ಇಜ್ಜ. ನಮ್ಮ ಇಲ್ಲದ ತಾಪತ್ರೆ ನಮ್ಮ ಕುಂಡದ ಅಂಚ ದೋಸೆ ಇಜ್ಜನ. ಪೂರ ಒಂಜೊಂಜೊಂಜಿ ತೆಲ್ತೊಂದುಲ್ಲೆರ್ ವಾ ಮಸ್ತ್. ದಡಮ ದಡಮ ಬಲ್ತೇರು, ತೆಲ್ತು ತೆಲ್ತದು. ಸೊ ಗಾಯ್ಸ್, ಫೈನಲಿ ಯಾನ್ ಇಲ್ಲಡೆ ಚಾಯ ತೂವೊಲಿ. ಇತ್ತೆ ಯಾನ್ ಪಟ್ಟೆಗ್ ಪೋವೊಂದುಲ್ಲೆ, ರೈಲ್ದ ಟ್ರ್ಯಾಕ್ಗ್. ಪಂಡ ರೈಲ್ ಬರೋ ಟೈಮ್ ಆತಿಜಿ, ಟೈಮ್ ಇತ್ತೆ. ಸೊ 6 ಗಂಟೆ 13 ನಿಮಿಷ. ಪೋವೊಂದುಲ್ಲೆ, ತೂವೊಲಿ. ಗಾಯ್ಸ್, ವಿಷಯ ಗೊತ್ತುನಾ? ಯಾನೊಂಜಿ ಕಡೆಗೆ ಪೋವೊಂದುಲ್ಲೆ. ಅಂಚ ಸೀರಿಯಸ್ ಕಡೆ ಕತ್ತು, ಕುಕ್ಕುದ ಮರತ್ತಡಿ ಪೋವೊಂದುಲ್ಲೆ. ಅವು ಪಣೇರ ಬಲ್ಲಿದ್ರೆ ಅಲ್ಡಾನ್ ಪ್ಲೇ ಸಸ್ಪೆನ್ಸ್ ಮನ್ಪುಲ. ಅದೇ ಗುಜ್ಜೆ ಗುಜ್ಜೆದ ಕಲ್ಲಿಗೆ ತೋಚ್ಪಾಲ. ಇದು ಶೋಕ್ ಉಂಡು. ಚುಲೆ ಇತ್ತ ಒಂದು ಪುಣ್ಯ ಆತ್ರೆ. ಹಾಂ, ನಮ್ಮಲ್ಲಿ ಆತನತ್ತೆ ಉಂಟು ಅಂತ. ಇಂದೆ ಗಾಯ್ಸ್, ಎಂಕ್ಲೆ ಮಸ್ತ್ ಮುಟ್ಟ ರೈಲ್ ಟ್ರ್ಯಾಕ್. ಏತಲ ರೈಲು ಬರೋದು ಪೋಂದುಪ್ಪುನು ಸಲ. ನಿಗ್ಲೆ ಟ್ರೈನ್ ಬನ್ನಾಗ ತೋಚ್ಪ, ಬಟ್ ಟೈಮ್ ಐತೆ ಒಂಜಿ. ರೈಲ್ ಬರ್ಪುನ ಒಂದು ಆರುವರೆಗೆ ಸಮಥಿಂಗ್ ಬರ್ಪುನ. 6:40 ಅಂಚ ಆಪುಂಡು ಬನ್ನಾಗ ತೋಚ್ಪ. ಇತ್ತೆ ಕರೆಂಟ್ ದತ್ತೆ ಕರೆಕ್ಟ್ ಪೋಪುನಿ. ಕ್ಯಾನ್ಸಲ್ ಆಗೋದು. ಡೇ ಬೊಕ ಮಿತ್ತು ಬಾರ್ದಿನ. ನೆಕ್ಸ್ಟಿಗೆ. ಹ್ಞೂ ಗಾಯ್ಸ್, ಕರೆಂಟ್ ಇಜ್ಜಿ ತೂಲೆ. ಅವು ಪೊಕ್ಕಡೆ ಗಾಯ್ಸ್, ಮಿತ್ತುದ ಬಾರ್ದಿನಿ ಕರೆಂಟ್ದ. ಗಾಯ್ಸ್, ಪೋಂದುಲ್ಲ ಎಂಕುಲು. ಎಂಕ್ಲ ಗ್ರೌಂಡ್ ಉಂಡು ಮೂಲೆ. ಅಲ್ಲಿ ಮಸ್ತ್ ಜನ ಗೊಬ್ಬೊಂದು ಉಪ್ಪುವೆರ್. ಇತ್ತೆ ಎಂಕಲ್ನ ಊರ್ದೊಂದು ಅತ್ತೆ ಅಂಚ ಎಲ್ಲ ಗೊಪ್ಪುಜೆರ್ ಇತ್ತ ಎಲ್ಲ ಅಂಚಿತ ಬೊಕ್ಕ ಗೊಪ್ಪುವೆರ್. ಗೈಸ್, ತೂಲೆ ರೈಲ್ವೆ ಟ್ರ್ಯಾಕ್. ಅಲ್ಲಿ ರೈಲ್ ಬರ್ಪುನ ಟ್ರ್ಯಾಕ್ ಉಂದು. ಅಲ್ಲೇ ಅವ್ರು ಉಲ್ಲೆರ್ ಅಣ್ಣನ. ಗಾಯ್ಸ್, ತೂಲೆ ಕುಕ್ಕುದವರ ಕುಕ್ಕ ಆತನ. ಗಾಯ್ಸ್, ಕೊಯ್ಯೋಡು ಕೊಯ್ಯರು ಮಾತ್ರ ಬಾಕಿ. ಏತ್ ಉಂಡು ಗಾಯ್ಸ್ ಕುಕ್ಕುಲು. ಟ್ರೈನ್ ಬರೋದುಂಡು. ಬ್ಲ್ಯಾಕ್ ಇಂಚತ್ ಇಂತು ಗ್ಯಾಂಜ್ ಇಂಚತ್. ಆಮೇತ ಈ ಮಾಡಿದ ಟ್ರೈನ್. ಗೈಸ್. Guys, train the sound ಕೇಂಡು ಇತ್ತರ ಪಕ್ಕ ಬಲಿಪೋಡ್ ನಮ್ಮ. ಅಲ್ಲಿ. ಎಂಗ್ಲಿಗೆ ನಿಜದ ಮುಟ್ಟೆ ಎಂಗ್ಲು ರೈಲು ಪ್ಲಾಟ್ ಇತ್ತ ಈ ತರ ಬರ್ಪ ಕುಲ್ಲು ಇಂಚತುಲ ರೈಲು ಟ್ರ್ಯಾಕ್ ಕುಲ್ದೆ ಉಪ್ಪುಜಿ ಅಂಚದ ಇನ್ನೇಜಿ ಕುಲ್ಲುಗ ಅಂದ್ ಪಂಡದು. ಬರೋದುಂಡು ಟ್ರೈನ್. ಟ್ರೈನ್ ಬರಂದುಂಡು ಗೈಸ್. ಎಂಕುಲು ತುಂಬ ಗೊಬ್ಬು ಅಂತಿನ ಪ್ಲೇಸ್ ಪೂರ ಮೂಲು. ಬೊಕ್ಕ ಮೋನೆ ಪಂಡದ ಅಜ್ಜಿಲ ತರ್ಪುಂಡು. ಇಂದು ಸಾದಿ ಪಿರೊಂದು ಸಾದಿ ಈ ನಮ್ಮ ಮಿತ್ತು ಪೋಡುಂದೆ ತೋಜುಂಡ ನೀ ಕುಕ್ಕುದ ಮರ ತೋಜುಂಡ ಎಂತುಲೆ ಏತು ಕುಕ್ಕು ಬೋಡ ಆತದ ಬತ್ತಿಂಚ. ಸರಿ ಗೈಸ್, ಎಂಕುಲು ಒಂಜಿ ರೌಂಡ್ ಹಾಕುವ ನಾನು ಕುಕ್ಕುದ ಮರ ತಂಚಿ. ಟ್ರೈನ್ ವನ ಉಂಟು. ಟ್ರೈನ್ ಬಂದಾಗ ಉಲ್ಲೆ ಎಂಕುಲು ಮುಲ್ಪಣೆ ಅಂಚೆ ಕುಕ್ಕು ಎಲ್ಲ ದೆಪ್ಪೊಡು ಗೈಸ್. ಮಸ್ತ್ ಉಂಡು ಗೊಂಚಲು ಗೊಂಚಲು ಕುಕ್ಕು ಉಂಡು ತುಲೆ. ದೊಡ್ಡ ಕಂತ ದೊಡ್ಡ ಕಂತ ಇದೆ. ಜನ್ ಜನ್. ತುಲೆ ರೈಲ್ ದಾಂಡು ಎಂಕಲ ವೀಡಿಯೋ ಮಂತ ಮಾತಾಂಡು ಇತ್ತೆ ಎಂಕುಲು ಇಲ್ಲಡೆ ಪೋಂದುಲ್ಲ. ತುಲೆ ಎಂಕಲು ಇಲ್ಲ ಸಾದಿ ಇಂದು ಗ್ರೌಂಡ್ ತೀರತ ಇತ್ತೆ ಇಲ್ಲ ಪೋಪುಣ ಎಂಕಲ. ಇಂದು ಓವಿ ಉಂತವ ನಾವು ಬಟನ್ ಸೈಡ್ ತಂದುವ. ಆಪ್ಷನ್ ನಿಂದು ರೋಡ್ ಎಂಕಲ ಇಲ್ಲದ ಪೋಪುಣ ಇಲ್ಲ ಪೋದು. ನನ್ನ ಫಸ್ಟ್ ಚಾ ಪರ್ಪ ಚಾ ಪರ್ದು ಅದು ಬೊಕ್ಕ ನೆಕ್ಲೆ ತಿಕ್ಕೋ ಗಾಯ್ಸ್. ಇಲ್ಲ ಪೂರ ಬಿನ್ನೇರು ಪೂರ ಉಳ್ಳೇರು ತೋಪ ನಿಕ್ಲೆಗ್. ಅಲ್ಲಿ ಎಂಕಲ ಇಲ್ಲು ಹೋಗು ಅರ್ಥ ಎಂಕಲ ಇಲ್ಲ ಅವು ತೋಪ ಗೈಸ್. ತೂಲೆ ಎಂಕಲ ಇಲ್ಲು ಹೊಸತ್ತು ನೀವು ಇಲ್ಲ ಎಂಕಲ್ನ ಒನ್ ಇಯರ್ ಆಯ್ನಾತ್ರೆ guys. Hi, hello guys, good morning ಮಾತಿರಗಲ. ಎಂಕಲ್ನ ಚಾಪುರ ಪರ್ದಾಂಡು ಇತ್ತೆ ಎಂಕುಲು ಬ್ಯಾಕ್ ಸೈಡ್ ಹೋಯ್ತು ಎಂಕಲ್ ಇಲ್ಲದ ಏನ ಅಮ್ಮ ತುಂಪು ಹೋಗ್ತೇರು ತೋರಿಸ್ಬೋದ. ಓ ಚೇಂಜ್. ಸೊ ಗೈಸ್, ತೂಲೆ ನಮ್ಮ ದಾದ ನಮ್ಮ ಅಂತೊಂದು ಕಸರತ್ತು. ದೋಂಟಿ ಮನ್ಪು ಗೈಸ್, ದೋಂಟಿ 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 ಅರ್ಜೆಂಟ್ ಬುಡಿತಿಲ್ಲ. ತೂಲೆ ಎಂಕಲ ಪೀರಾವ್ ಸೈಡ್. ಗುಡ್ಡೆ ಕಟ್ಟನೆ. ಪೈ. ತಾಗ ನನ್ನ ಹತ್ರ. ಓಯ್ ಕುದು. ನಮ್ಮ ಅವಳು ಬಾದಾಮ್ ಇತ್ತು ಅಂಚೆ ನಮ್ಮ ಬಾದಾಮ್ ಗೊದ್ದದ್ದು ತೆತ್ತೀರು ನೆವಲೈದ ಬೀಜ. ನಮ್ಮ ಹಳ್ಳಿದ ಬಾದಾಮ್ದು. ಪ್ಯೂರ್. ಪ್ಯೂರ್ ಬಾದಾಮ್ ಸೂಪರ್ ಮಾತ್ರ. ಹೋಗು ಹೋಗುವ ನಾವು ಹೋಗುದು. ಏ ತಾಗುವೇನು ವಂಡಿ ಪೋಲಿರ್ದು ಆಲ್ರೆಡಿ ಸ್ಟಾರ್ಟ್ ಉಂಟು ಕಾಯ್ ತಿರ್ತು ಹೋದ ತಿಕ್ಕು ಎಂಕೋಳು. ದೋಂಟಿ ಬದಲು ಪೋಂದುಲ್ಲ ಮೋನೆ ಇಲ್ಲದ ವೇಷ ಈ ವೇಷ ಗೊತ್ತು ಪುಣಿಕ್ಲೆಗ್ ವೇಸ್. ತುಲೆ ಎಂಕುಲಿತ ಕೊಕ್ಕೆದ ದೋಂಟಿ ಬದಲು ಪೋಯ್ತ ಕರ್ತ ಬತ್ತಿನಾಡ್ದೆ ಇಂಕ ಪೋಂದುಲ್ಲ ಅಂತ ಕುಕ್ಕು ಒದ್ದೆ ಪರ ಬರ್ಕ ಅಂದ್ ಪಂಡದು. ಬೊಕ್ಕ ದಾದ ಪಂಡ ಚಾಪುರ ಪರಿಯ ಎಂಕ್ಲೆಗ್ ಸೇಮೆ ದಡ್ಡಿ ಇತ್ತುಂಡು. ಸೇಮೆ ದಡ್ಡಿಲ ಚಟ್ನಿಲ್ಲ ಅಂಚ ಅದು ತಿಂದದು ಇತ್ತೆ ಚೂರು ಪಿದಣ್ಣ ನೆ ದೊಂಟೆ ಕರ್ತದು ಗುಡ್ಡೆದು ಕಣದು ಬರ್ತದೆ ಪೋಯ್ಸಂಜಿ ಕರ್ತು ಪಾರಿತ್ತೆ. ಈ ಎನ್ನ ಚಿಕ್ಕಮ್ಮನ ಕುಲ್ದಾದ ಮಂತೀರು ಬಂಡ ದಿಕ್ಕೆಲ್ದಿತ್ತೆ ತುಳು ಮಾಡೋದು ಪಣ್ಣ ಡೈಲಾಗ್ ತುಲೆ ಏತು ಸೋಕು. ಐಕ್ ಇತ್ತೆ ಕರ್ತಕ ಅಂತದ ಅದು ಪನ್ಪುಣಿ ಎಲ್ಲ ഞാൻ ದಿಕ್ಕೆಲ್ದಿ ಪಂಡೇರು. ಅಂಚ ಗೈಸ್, ಅದೇ ಕುಕ್ಕೊಂಚೂರು ಪೊಯ್ಯಿಂದ ಬರ್ಕ ಪೊಯ್. ಗೈಸ್, ಗ್ರೌಂಡ್ ಗೊತ್ತೆ ಎಂಕುಲು ನಿಕ್ತು ಬಲ್ಲಿ ರೈಲ್ ಟ್ರ್ಯಾಕ್, ರೈಲ್ ಪಾಸ್ ಆಣಿ ಎಂಕುಲು ಬನ್ನಾಗ. ಇಂದೆ ಕುಕ್ಕುಲು ಕೊಯ್ಪುನಿತ್ತೆ. ಮಲ್ಲ ಮಲ್ಲ ಇತ್ತೆ ಪೂರ ಕೊಯ್ಯೋದು ಗೈಸ್. ದಿಕ್ಕು ಜಲ್ದಿ ಪೂರ ಪೂರ. ದುನ್ನ ಇದು. ಎನ್ನಂಚೆ ಬತ್ತು ಊರುಂಡು ಇತ್ತಿನಡೆ ಪೂರ ಪೋಂದುಂಡು. ಸಿಂಗಲ್ ಸಿಂಗಲ್ ಕೊಯ್ಪುಂಡು. ಅಲ್ಲೇ ಅವಳೆ ಅವೇ. ಮಲ್ಲ ಉಂಡು ಗೈಸ್, ಐಕ್ಕೋಸ್ಕರ ಮಲ್ಲ ಕೊಯ್ಕೊಂಡು. ಐಟೆ ಉಂಟು. ಸಾರಿ ಗಾಯ್ಸ್, ಬೊಕ್ಕ ತಿಕ್ಕುವೆ ನಾನು ಪೆಜ್ಜರ್ ಉಂಡು. ಜೊಂಕೆನ ಒಂದು. ಪೆಜ್ಜ ಅಲ್ಲಿ ಯಾವ ತಿರ್ತದ ಉಂಡದ ಎಂದೆಪ್ಲೆಗೆ. ನನ್ನ ಅವೇ ಅವೇ. ತೂಲ ಗಾಯ್ಸ್, ಕುಕ್ಕುಲೆ ತುಂಡು. ಕೊಯ್ಯರ ಬಚ್ಚಲು ಗೈಸ್, ದೊಂಬುಲ ಬತ್ತುಂಡು. ಟ್ರೈನ್ ಪಾಸ್ ಆನ್ ಗಾಯ್ಸ್. ಎಕ್ಕಡಿತ್ತು ತುಲ ಗಾಯ್ಸ್, ಎಂಕ ಕುಕ್ಕು ಕೈನ. ವಾವ್, ಕುಕ್ಕು ಕುಕ್ಕು ಕುಕ್ಕು. ಟ್ರೈನ್ the ವಾರ್ನಿಕೆ ಉಂಡು. ಅವು ಮಸ್ತ್ ದೂರಡುಂಡು, ಬನ್ನಾಗ ಲೇಟ್ ಆಪುನು. ಇಂದೆ ಸಾಧಾರಣ ಕುಕ್ಕು ಕೊಯ್ಯ. ಉಂಡಾವು. ಗೈಸ್, ಟ್ರೈನ್ the voice ಕೇನೊಂದುಂಡು. ಇದೆ ಬರ್ರೆ ಆಂಡ್ ಕೊಜೋಡು ಟೈಮ್. ಅವಾಗ ಗೈಸ್, ಎಂಕುಲು ದೋಂಡಿ ಪೂರ ತಪ್ಪು ಆವಡು. ದಾಯ ಪಂಡ ಅಕುಲು ಅಕಲ್ನ ಸಿ ಸಿ ಉಂಡತೆ ಗೈಸ್. ನಮ್ಮ ಬೂರುಂಡು ಐಟ್ ಫೋಟೋಸ್ ಪೂರ. ಐಕ್ ನಮ್ಮ ರೈಲ್ವೆ ದಕ್ಕಲ ಒಂದು ಪೂರ ಭೂಮಿ ನಮ್ಮನೆ ನಿಜ. ಅದು ಅವು ರೈಲ್ವೆ ಸೇರಿದ್ರು ಅಂತ ರೈಲ್ವೆ ದಕ್ಕಲ ಐಕ ಪರ್ಮಿಷನ್ ಇಜ್ಜಿ. ಬಟ್ ಆರು ಅವು ಒಂಚ ಪಟ್ಟದೊಂದು ಮಂತಾರೆ ಓಕೆ. ಗೈಸ್, ತುಲೆ ಕುಕ್ಕು ಕುಕ್ಕು, ಜಾಲಿ ಕುಕ್ಕು. ಅಲ್ಪ ತಿಕ್ಕೊಂಡು ಗೈಸ್. ರೈಲ್ವೆದ ಮಿಕ್ಸ್ ಸಾಗುನಕ ಅಲ್ಲ. ಗೈಸ್, ಟ್ರೈನ್ ತೀರತ್ತ ಎಂಕುಲು ತೂತುಲ ಟ್ರೈನ್ ಕರೆಕ್ಟ್ ಆದ ತೂಡು ಇನಿ ಆಯ್ನು ಗೈಸ್. ಅವು ಮಿತ್ತದ ಒಂಜಿ ವೈರ್ ಉಂಡತೆ, ಅವು ಒಂಜಿ ಒಂಜಿ ವೈರ್ ಅವು ಐಕ್ ಒಂಜಿ ಟಚ್ ಉಂಡು ಗೈಸ್. ಎಂಕುಲು ಮುಟ್ಟುಡದ ತಿನಿಂದೆ ಪಂಡ ಬರ್ಪುಜಿ ಎಂಚಿಗೆ. ನಮಗೆ ಡೈಲಿ ಇಡೇ ಬರ್ತನ ಅಜ್ಜಿಲಡೆ ಬಂದಾಗ ಡೈಲಿ ದಿಕ್ಕು ಟ್ರೈನ್ ತೀರೆ. ಪಂಡ ಅಜ್ಜಿಲು ಪಂಡ ಎಂಕುಲು ಇತ್ತನ ಇಲ್ಲ ದುಂಬು. ಸಾಧಾರಣ ಎನ್ನ 10ನೇ ಕ್ಲಾಸ್ ಕರ್ನಾಟಕ ಯಾನ್ ಮೂಲೆ ಇತ್ತನಾಳು, ಯಾನ್ ಎನ್ನ ಮೆಗ್ಗಿ ಅಮ್ಮ ಬೊಕ್ಕ ಎಂಕ್ಲೆಗ್ ಸೈಡ್ ತೆಗೆದು ఒక ಮುಲ್ಪದ ಪೋಯಿನ ಗೈಸ್. ಅಂಚಾದ ಅಂಚಾದ ಅದ ಬಚ್ಚನ ಬೊಕ್ಕ ಆಂಡ್ ಗೈಸ್. ಸಾಧಾರಣ ಒಂಜಿ ಆಂಡ್ ಒಂಜಿ ತೊಟ್ಟೆ ರಡ್ಡು ತೊಟ್ಟೆ ಒಂಜಿ ಒಂಜಿ ಗೋಣಿ ಆಂಡ್. ಪಂಡ ಪತ್ತಿಗೆ ಜಾರಿತ ಗೋಣಿ ಆಂಡ್. ನಾನು ತೂಕ ನಂದೊಂಜಿ ಒಂಜಿ 50 ಕುಕ್ಕು ಕೊಯ್ಕ ತಳ್ಳಿ ಪೂರ ಪಾಡ ಬೋಡಾಪುನತೆ. ಬೊಕ್ಕ ನೇನು ಬೇಯ್ಪದ ಪಾಡ್ರೆ ಎಂತ ಆಪುಜಿ. ಅರ್ಜೆಂಟಿಗೆ ಉಪ್ಪೊಡೋಲ ಪಾಡೋದು ಆಮೇಲೆ ನೆಕ್ಕರೆ ನೆಕ್ಕರಿನ ಪ್ರಯೋಜನ ಇಜ್ಜಿ. ಅಂಚಾದ ವಿಷಯ ನಾನು ತೂನಾಗ ಆಸೆ ತಡೆ ಇರ್ತೀನಿ ಅಂತ ಕೊಯ್ಕೊಂಡು ಬರ್ತೀನಿ. ಎಂಕುಲು ಮೂಜಿ ನಾಲ್ ಪಾಲು ಕೊರ್ನ ಸರಿ ಆಪುನತ ಯಾವು. ಅಂಚಿದ ಮೂಜಿ ದೊಡ್ಡ ಮನಕುಲು, ರಡ್ಡು ಚಿಕ್ಕ ಮನಕುಲು, ಓಕೆ ನಮ್ಮಗ್ ಅಡೆಗೆ ಆಪುಂಡು ಗೈಸ್. ಬೊಕ್ಕ ತೂಕ ಏರಿಯಾಗ ಮಿನಿ ಬೋಡು ನಂಡ. ಅಂಚ ಅದು ನಾಳೆ ಕುಕ್ಕು ಎಂಕ ಕೊಣಾರ ಉಂಡು ಎಂಕಲ ಬೋಡಾಪುಂಡು ಅಂಚ ಗೈಸ್. ಅಲ್ಲ ಇದು ಎಲ್ಲ ಜೋಡಿ ದೀವೋಡು ಅವೇ ಸಮಸ್ಯೆ ಮುಲ್ಪ ಇತ್ತಡ ಓಕೆ ಲತ್ತು ತಲ್ಲಿ ಬಾಡ್ರ ಅವು ತಲ್ಲಿ ತಲ್ಲಿ ಬೊಲಾರ ಓಲು ನೈಟ್ ಓರಿವಾ. ಅಮ್ಮ ಪಿರನ್ ಟ್ರೈನ್ ಉಂಡತ್ತ ನಮಗೆ ಡೈಲಿ ತಿಕ್ಕೊಂಡು ಅವು ಪೆಟ್ರೋಲು ಡೀಸೆಲ್ ಬರೋಡು ಪತ ಹೋಗ್ಬೋದು ಅಯ್ಯ. ಎಂಕಲ್ಲ ಅಣ್ಣೆ ಅಣ್ಣೆ ನಾಯಿನ ಪದ ಅಮ್ಮನಕ್ಲ ಪಲಯಿ ನಾಯಿ ಕತ್ತೊಂದು ಬತ್ತೀರು ಅಂಚ ಅದು. ಐಕೆ ತುಂಬ ದಾದ ಟ್ರೈನ್ ಪುದರ್ ಕೊಂಕಣ ಇಲ್ಲ ಇತ್ತ ಬಾರಿ ಬರ್ಪುಂಡು ಬಟ್ ಮೆಟ್ರೋ ಬರ್ತದೆ. ಆ ಪಿರಂಜಿ ಪುದರ್ ನೆನಪುಂಡ ಅವು ಟ್ರೈನ್. ಅವು ಬರೋ ಮೂರನೇ ಬತ್ತಿತ್ತು ಬೊಕ್ಕ ಇಂಚಿನ ವೈರ್ದ ಬರೋ ಬೇಲೆ ಹಚ್ಚಿ ಬಂದದ್ದು ಕರೆಂಟ್ ಕಲೆಕ್ಷನ್ ಕರೆಂಟ್ದ ಎಲೆಕ್ಟ್ರಾನಿಕ್ ಟ್ರೈನ್ ಬಂತು ಬಂದದ್ದು. ಅವು ಮಸ್ತ್ ಉದ್ದ ಗೈಸ್ ಎಷ್ಟು ಓಫು ನನ್ನ ಬಾವ್ತಿ ಜಾಲಿ. ಅದು ಅವು ಇತ್ತೆಜ್ಜಿ ಪೆಟ್ರೋಲ್ ಅಷ್ಟು ಬರ್ಪುಂಡು ಬರಂದು ಪಿರಂಜಿ ಪಿರಂಜಿ ರೋಡ್ ಆಪುಂಡು ಮುಲ್ಪ ಈ ರೋಡ್ ಗಿಡ ಈ ನೆಕ್ ಇಡೆ ಮರ ಮುಟ್ಟ ಪಿರಂಜಿ ಬರ್ಪುಂಡು ಅಪಗ ಅಂಚೆ ಆಪು ಮಲ್ಲನೆ. ನಮ್ಮ ಊರದ್ದು ಬೇತೆ ಊರಿಗೆ ಪತ್ತ ಹೋಗ್ಪುಂಡು. ಗೈಸ್ ತೋಳಿ ಅಲ್ಲಿ ಪೆಜ್ಜಂದುಲ್ಲ ಮರಟು ನಲ್ಲ ಉಂಡು ಎತ್ತಲ ಉಂಡು ಮರಟು ಗೈಸ್ ಅಂದ ಮೂಲಂಜಿ ಮಲ್ಲ ಗೈಸ್ ಈತಿತ್ತು ಮಲ್ಲ ಆತನ ಗೈಸ್ ಈತಿತ್ತು ಮಲ್ಲ ಕುಕ್ಕು ಅಂಚ ಅದು ನಾನು ತೋಡು ಏತಾಪುಂಡು ಅಂತೆ ಪೆಜ್ಜಿಗ ಗೈಸ್. ಅವು ಈಗ ಫ್ಯಾಮಿಲಿದ ಪೂರ ಇಲ್ಲ ಗೈಸ್. ನನ್ನ ಅಜ್ಜನ ಫ್ಯಾಮಿಲಿ ಪೂರ ಮಾತಿರಲಿಲ್ಲ ಮೂಜಿ ನಾಲು ಇಲ್ಲ ಉಂಡಾಯ್ತು ಬೊಕ್ಕ ಎನ್ನ ಮಾಮೂನ ಬೊಡೆದಿನ ಇಲ್ಲ ಮಾಮಿನ ಇಲ್ಲ ಸ್ವಂತ ಮಾಮಿನ ಇಲ್ಲ ಮಾಮಿನ ಹಾಕ್ಲಿಲ್ಲ ಒಂಜಿ ಐನು ಆಜಿ ಪಾಲು ಇಟ್ಟು ಪತ್ತೊಂಜಿ ಆಜತ್ ಜಾಸ್ತಿ ಪತ್ತೊಂಜಿ ಇಲ್ಲಿ ಉಂಟು ಅಂದು ಅಂಚ ಗೈಸ್. ಎಂಗ್ಲು ಕುಕ್ಕುದ ಮಾತ್ರ ಅಡಿಟೇ ಉಲ್ಲ ಏರೆಗ್ ಹುಕ್ಕು ಬೋಡು ಪಲ್ಲೆ ಗಾಯ್ಸ್. ಹುಕ್ಕು ಕುಕ್ಕು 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 ತೋಡಿ ಕುಕ್ಕು ಕುಕ್ಕು ತುಲೆ ಗೈಸ್. ಕುಕ್ಕು ತೋಜುಂಡೆ ನಿಕ್ಲೆ ಪೂರ ಮೂಲಿಜ್ಜಿದೆ ಮೂಲು ತೋಜುಂಡೆ ಅಲ್ಲೇ ಉರಿಯೊಂದುಂಡು ಗೈಸ್. ಸರಿ ಗೈಸ್, ಇಡೀ ವ್ಲಾಗ್ ಎಂಡ್ ಮನ್ಪೋ ಬೊಕ್ಕ ದುಕ್ಕು ತಿಕ್ಕೋಣ ನಲ್ಲಂತೆ ಕೊಯ್ಯರುಂಡು ಬೊಕ್ಕ ತಿಕ್ಕೋ. ಬಾಯ್ ಬಾಯ್. ಇಂದಾ they ಕುಕ್ಕು ಕೊಯ್ಪುನ ಅಲ್ಲವೇ ಎಂಗ್ಲ ಕುಕ್ಕು ಕೊಯ್ದು ಪೆಜ್ಜುನಾಳು. ಗೈಸ್ ತೂಲೆ ಯಾನ್ ಕೊಯ್ಪುಡು ಬೆಟ್ಟುಡು ದಯ್ಯೇ ಒರಿಯಿಜ್ಜಿ ದೈತ ಗೆಲ್ಲೆ ಬೂರ್ನದೆ ರಡ್ಡು ಕುಕ್ಕು ಐತೊಟ್ಟಿಗೆ ಇಡೀಂದುವೆ ಬರ್ತೇನೆ ಅಮ್ಮ ಐತದ ತೊಂದುಲ್ಲೇರು ಏನಂತ ತೂದು ಬೊರ್ಚಿ ಬಂಡದು ಇತ್ತಿನ ಪೂರ ಲಗಡ್ದೆಪ್ಪೋಗೆ ನೆರೊಂದುಲ್ಲೇರು ಗಾಯ್ಸ್. ಎಂಕ್ ಈ ಕುಕ್ಕುದೊಟ್ಟಿಗೆ ದೈಲ್ನ ಲಗಡ್ದೆತ್ತ ಅಂದು ಮೇರ್ತುಲೆ ಅರಣ ಸಿಂಗಲ್ ಸಿಂಗಲ್ ಎಪ್ಪು ಯಾನ್ ಇಂಚಿರು ಲಗಡ್ದೆತ್ತಿ ಈ ರಡ್ಡು ಕುಕ್ಕುದೊಟ್ಟಿಗೆ ಈತು ಮಲ್ಲ ಗೆಲ್ಲು ಆ ಆ ಏನ ಮುಸುಂಟು. ವಾವ್ ಆ ಸಿಂಗಲ್ ಸಿಂಗಲ್ ಎಪ್ಪುಂಡು ಗಾಯ್ಸ್. ಎಂಕಿಲ್ ಡಬಲ್ ಡಬಲ್ ಗೈಸ್. ಟ್ರೈನ್ ಪೋಯಿನ ತೂಯರಾತ ನಿಕ್ಕುಲು ನನ ಇತ್ತೆ ಪಿರೊಂಜಿ ಬರ್ಪುನು ಒಂಜಿ ಎಕ್ಸ್ಪ್ರೆಸ್. ಸಮಸ್ಯೆ ಉಲಾಯಿನಿ. ಇದು ತಕ್ಕುನ ಎನ್ನ ಮೇಲೆ ಬೂರ್ನಿ. ಅವು ಆತು ಅವು ಆಹಾ ಗೈಸ್. ಸರಿ ಗೈಸ್, ಕೈಪ ನಾನು ಬೊಕ್ಕ ತಿಕ್ಕು. ಬಾಯ್ ಬಾಯ್ ಗೈಸ್. ಇಂಚೆನೆ ಲಗಡಿದ ತಂದು ಉಪ್ಪದ ಇನ್ಯಾನು ಆಂಡಿ ಅನ್ನದ ಕುಕ್ಕುಲ ಅಜ್ಜಿ ಬೋಟು they ಖಾಲಿ ಗಾಲಿ ಜಾಲಿ ಕುಬ್ಬಿನಿ. ಸರಿ ಗಾಯ್ಸ್, ಬೊಕ್ಕ ತಿಕ್ಕು. ಬಾಯ್ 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 ಬನ್ಲೆ. ಬಾಯ್ ಬಾಯ್ ಗೈಸ್, ಬೊಕ್ಕ ತಿಕ್ಕು. ಏನಾದ್ರು ಬ್ಯಾಕ್ ಟು ಬ್ಯಾಕ್ ಮನ್ಪೊಗಲ್ ಗೈಸ್. ಟ್ರೈನ್ ಗೈಸ್ ಎಂಕ್ ಮುಲ್ಪ ಏತ್ ಮೂಜಿ ಟ್ರೈನ್ ಆಂಡ್ ಇಡೇಗಿತ್ತೆ ಜಾಲಿ ಗೈಸ್. ದುಂಬು ಎಂಕ್ಲೆಗ್ ಎಂಕ್ ಮಸ್ತ್ ಇಷ್ಟ ಟ್ರೈನ್ ತೂಪುನ. ಊರಿಗೆ ದುಂಬು ಬಲ್ತೊಂದು ಬರೋನಿತ್ತೆ ಇಡೆಗ್ ಗ್ರೌಂಡ್ಗು ಇತ್ತೆ ಇಲ್ಲದ ಮುಟ್ಟಾತು ಲೇ ಅಮ್ಮ ಇಡ ಬನ್ನಿ. ಲೇ ಆ ಪಾಪ ಬಚ್ಚಿದ್ ಪೋಂಡರಿ. ಗೈಸ್ ಟ್ರೈನ್ ತುಲ್ಲೆ. ಯಾನ್ ಅವೆ ಗುಡ್ಸು ಬಂದ್ಯಾನೆ ಕರಿಂಚ ಗುಡ್ಸು ಗೈಸ್. ಅವ್ಳು ಕರೆಂಟ್ ಇದೆ ಟಚ್ ಹಾಕು ತೂವಲಿ ನಿಕ್ಕುಲು. ಹಾಯ್ ಏ ಗುಡ್ಸ್ ಆತುಂಡು ತೂವಲಿ ಜಾಲಿ ಗೈಸ್. And finish Tata ಬೊಕ್ಕ ತಿಕ್ಕುದ ಬಾಯ್ ತೂವಲಿ ಏತ ಮುಟ್ಟದುಲೆ ದಾಲ ಡೈಲಿ ತಿಕ್ಕು. ಸಾರಿ ಗಾಯ್ಸ್, ಎಂಕುಲನ ಅಂತೆ ಕುಕ್ಕು ಕೊಯ್ಕ ಅಂದೆ ನಡ್ತುಲೆ ಪೋಯ್ನಿ ಕುಕ್ಕು ಕೊಚ್ಚರೆ. ಓ ಓಲು ಅದಕ್ಕೊಲ್ಲಿ ಆ ತುಕೋಲ ಟ್ರೈನ್ ಬತ್ತಂದು ಬಲ ಬತ್ತಾತಿಯಲ್ಲ ಕೊಕ್ಕಿ ದಿಕ್ಕೊಲ್ಲ ಬೇರೆ ತೂಪ. ಓ ನೆಮುಲು ಗೈಸ್ ಬೊಕ ಮುಳ್ಳುಗು ಬೂರ್ನಿ ಗೈಸ್. ಅವು ಬಿದುರಿನ ಅಂದುಂಡತೆ ಅಂದೆ ಇಂದು ಪೂರ ಬಿದುರ್ದ ದೈಲು ಅವು ಪೈಕ್ ಪೂರ ತಾಗದು ಪೋಪುಂಡು ಅಲ್ಲೇ. ಅಂಚಂಚಂಚುಂಡು ಅಲ್ಲೇ ಅಲ್ಲೇ ಗೈಸ್ ಅಲ್ಲೇ. ದೊಂಬುಡು ಪೋಯೆರ್ ಆಪುಜಿ ಬೇಗ ತೂಲೆ. ಅರೆನ್ನಂಚಿನ ಗೈಸ್ ಕಡೆ ಯಾನು ಇಡೀ ಗೆಲ್ಲನೆ తెస్తే. ಪೆಜ್ಜರ್ ಸುಮಾರು ಉಂಡು ಬೇಲೆ. ಇಂದು ತೂಲೆ ಮರಟ್ ಏತುಂಡು ತೂಲೆ, ಅವು ರೈಲ್ವೆ ಟ್ರ್ಯಾಕ್. ಸಮಸ್ಯೆ ನಾನು. ಅದೇ ಪೂರ ಉಂಟು. ಬೋರೊಂದು ಉಂಡು ಅಲ್ಲೇ. ಯಾವ ಗೈಸ್ ಬಚ್ಚು ಕಾಪುಜಿ. ಸರಿ ಗೈಸ್, ನಾನು ಪೆಜ್ಜ. ಪೆಜ್ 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 ಪೆಜ್. ಅವು ರೈಲ್ವೆ ಟ್ರ್ಯಾಕ್ ನನ್ನ ಮೂಲ ಪಿರೊಂಜಿ ರೈಲ್ವೆ ಟ್ರ್ಯಾಕ್ ಆಯ್ರಂಡು. ಅದೇ ಲೇ ಪಾಪ ಬಚ್ಚಿದಿನಾರ್ ಓಲಿರ ಲೇ ಪಾಪ ಮೋನೆ ತುಲೆ. ಬಚ್ಚೋದು ಗೈಸ್, ಮಸ್ತ್ ದುಂಡು ಉಂಡು. ಯಾನ್ ಸಪೂರದ ಗೋಡಿ ಕಡ್ದೆ ಮಸ್ತ್ ಕೈ ಬೇನಾಂಡು. ಸರಿ ಗೈಸ್, ನಾನು ಪೆಜ್ಜ ನನ್ನ ಕುಕ್ಕು. ಬೊಕ ಸುಳೆ ಪೂರ ಮೋನೆಗ್ ರಟ್ಟದ. ಬೊಕ ನಮ ಸೋಪ್ ದೆಕ್ಕೊಡು. ಕುಕ್ಕು ತಿಂಬುನಿ ಬೊಕೆಂಕುಲು. ಗೈಸ್ ತೂಲೆ, ಕುಕ್ಕು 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 ಇದೆ. ಆಲ್ಮೋಸ್ಟ್ ದೀದಾನ ಮುಲ್ಪ ಎಂಕುಲು ಬೊಕ್ಕು. ಇಪ್ಪತ್ತ ಉಯ್ಯ. ಹೌದು, ಹೌದಾ? ತಿನ್ನ ಬುಚ್ಚಿ ಎಂಕು ಪಿದಾಟಿ ಇನಿ ಕಾಂಡಿರಿ ಕುಕ್ಕುದ. ಗೈಸ್, ಬಚ್ಚುನ್ ಗೈಸ್, ಮಸ್ತ್ ಸಾಕಾದ ಪೋಂಡು. ಪಂಡ ಅವು ಮೇನ್ ಅದ ದೋಟಿ ಕರ್ಮ ಬಾಳೆ ಒಂಚೂರು ಎದುರು ಅಂಚ ಗೈಸ್. ಮಸ್ತ್ ಬಚ್ಚುಂಡು. ಪಂಡ ಕಾಂಡೆ 7 ಗಂಟೆ ಬೈದ್ರೆ ಪಾಸ್. ಹಾಂ. ಎಂಕುಲು ಇತ್ತೆ ಬತ್ತಿನ ಅದೇ. ಅಂಚ ಅದು ಮಸ್ತ್ ಒಂದು ಉಂಟು ಬಚ್ಚುನ್ ಎಂಕ್ಲೆಗ್. ಇಸ್ತೂಲೆ ಅಷ್ಟೇ ಆರ್ತುರ ಇಸ್ತೂಲೆ ಆರು ದೋಂಟಿಂದ ಅರಡ್ದು ಬಂದಿಲ್ಲೇರು ತೂವಲಿ. ನಾನಿದ್ರು ಬರಂದಿಲ್ಲ ಅಮ್ಮ ಉರಿ. ಸಾರಿ ಗಾಯ್ಸ್, ಎಂಕ್ಲು ಇಲ್ಲ ರೀಚ್ ಆತಿಕ್ಕು. ತೂಲೆ ಕುಕ್ಕುಲು ನಾಲ್ಕು ಗಂಟೆ ಕುಕ್ಕು ತೂವಲಿ ಜಾಲಿ ಗಾಯ್ಸ್. ತೂವಲಿ ಕುಕ್ಕು ಜಾಸ್ತಿ ಕುಕ್ಕು ಇದು ಈ ಥರ ಇಟ್ಟನ ಪೋಂದುಲ್ಲ ಎಂಕ್ಲು ಒಂಜಿ ಕಡೆ. ತಿರಂಜಿ ಗೈಸ್, ಇಲ್ಲಡಿದ್ರೆ ಎಂಗ್ಲ ಬೇಲೆ ಎಂದುವೆ ಗೈಸ್. ದಯ ದಾಲ ದಿನೊಳಂಚ ನೀರು ಪೂರ ದೂರದ ಎಂಗ್ಲ ಕಾಣಾರೆ ಗೈಸ್. ರೈಲು ಟ್ರ್ಯಾಕ್ ಆಮೇಲೆ ಪೂರ ಅಂಚ ಸ್ವಲ್ಪ ಕರೆಕ್ಟ್ ಡೀಟೇಲ್ಸ್ ಪಣೊಂದು ಇಜ್ಜ ನಿಕ್ಲೆಗ್. ಅಂಚ ದೂರದ ನೀರು ಕಾಣ್ತದೆ ಎದ್ದು ಬೊಕ ಎಂಗ್ಲ ದಿನೋಲು ಒಂಜಿ ಕಟ್ಟ ಕನಕ ಗೈಸ್. ಇತ್ತೆ ಎಂಗ್ಲ ದೂರ ಪೋಂದ್ರಲ್ಲ ಕೆತ್ತೆ ಕಾಣೆರ ಪೋಂದಿಲ್ಲ. ನಿಕ್ಲೆಗ್ ಓವುತ್ತ ಮರತ ಕೆತ್ತೆ ಅಂದ್ರೆ ನಿಕುಲು ಎಂಕ್ ಕಮೆಂಟ್ ಮುಖಾಂತರ ತೆರಿಪೋಡು. ಓದು ನಿಕುಲು ತೂಲೆ ಓವುತ್ತ ಮರತ ಅಂದ್ ಅಡೆ ಪೋಪ. ನಿಕ್ಲೆಗ್ ಮರತ ಮುದೆಲ ಪೋದು ಕೆತ್ತೆ ಕೊತ್ತು ಅಂಕಲ್ ಐದು ಬೊಕ್ಕ ನಿಕ್ಲೆ ತಿಕ್ಕುವ ಓಡಿ ಹೋಪ ಅಂತುಲೆ ಗೈಸ್. ಅವಳೊಂಜಿ ಮರ ಉಂಟು ತೀರ್ಥ ಅಡೆಗೆ ಪೋಯ ಫಸ್ಟ್. ಮಲ್ಲ ಮರ ವಾಡೆ ಪೋಯ್ ಫಸ್ಟ್. ಅವಳೊಂಜಿ ನಡಿ ಪೋಯ ಸೀದಾ ನಮ್ಮ ಅಡೆಗೆ ಪೋಯ್ ಫಸ್ಟ್. ಬೊಕ್ಕ ಬತ್ತದು ಪಿರಂಜಿಗೆ ಪೋಯ್. ಅವಳು ತೂಕ ಫಸ್ಟ್ ಉಂಡಾಯ್ಜ ಎಂಕ್ಲ ಗೊತ್ತಿಜ್ಜಿ. ದುಂಬು ಪೂರ ಕೆತ್ತೊಂದಿತ್ತೆ ಎಂಕಲು. ಅಂಚ ಪೋಯಿ ನಡುದುಲ್ಲ ಅಡಿಗೆ. ಟ್ರೈನ್ ಟ್ರೈಲರ್ ಟ್ರ್ಯಾಕ್ ದಡಿ. ಟ್ರೈನ್ ಅಡಿಗೆ ಹೋಗ್ಬಿಡ ಅಂದು ಗೈಸ್. ಎಂಕ್ ಗ್ರೌಂಡ್ ಇಲ್ಲ ಆಯ್ತು ಸೈಡ್ ಪಟ್ಟೆ ಜಾಲಿ. ಒಂಜಿ ಗೋಣಿ ಉಂಟು, ಒಂಜಿ ತೊಟ್ಟೆ ಉಂಟು. ಪಂಡ ಎಂಕ್ಲು ಫ್ಯಾಮಿಲಿ ಮಲ್ಲತೆ ಅಂಚದು ಮಾತೆರೆಲ ಬೋಡು ಬಂಡಿರು. ಅವು ನಿಜ ಆ ಕೆತ್ತೇಡು ದಾದ ಉಪಯೋಗ ನಿಕ್ಲೆ ಪನ್ಪೆ ಸಪ್ರೇಟ್ ಆದೆ ಪನ್ಪೆ ಅನ್ನ ಗೈಸ್. ಅವು ಸಪ್ರೇಟ್ ಆದ ಲಾಗ್ ಮನ್ಪೆ ಅನ್ನ ನಿಕ್ಲೆ ಪಂಡದು ಹೋಯ್ತು ನಮ್ಮ ಪೋಯಿ. ಬೊಕ ಎಂಕುಲು ಇಡೆ ಬತ್ತನ ಒಂಜಿ ಗಳಿಗೆ ಎಲ್ಲ ಪೂಜ ಅಂಜಿ. ತೇರದ ಕೊಡಿ ಬೊಕ್ಕ ಮಾದದ ಕೊಡಿ ಪೂರ ಪಾರ್ದು ಚಟ್ನಿ ಕಡ್ಬಿಟ್ಟು ಆಂಡತೆ ತೇರದ ಬರ ತಿಕ್ಕಂದ ದೊಡ್ಡ ಮಕ್ಕಳ ಪನ್ಪೆ. ದೊಡ್ಡ ಮಕ್ಕ ಚಟ್ನಿ ಹೇಳಿದೆ ಆಕ್ಲೆ ಪೂರ ಇಷ್ಟ. ಅವು ಪೂರ ಚಟ್ನಿ ಎಂಕ್ಲೆ ಇಷ್ಟ ಮಸ್ತ್ ನಿಜ ಇಷ್ಟನೇ. ಅಂಚದು ಚಟ್ನಿ ಪೂರ ಮನ್ಪುಗ ಅಂತ ಪಂಡದು ಇಲ್ಲ. ಇರಂಜಿ ಬೇಜಾರ್ದ ವಿಷಯ ಗಾಯ್ಸ್, ಈ ವರ್ಷ ನೇರೊಲ ಆತಿಜಿ. ದಾದ ವಿಷಯ ಪಂಡ, ದಾದ ವಿಷಯ ಪಂಡ ಅಲ್ಪದ ಎಂಚಿನ ಅಲ್ಪದ ಮರ ಕಟ್ಟುದೇರು ಮೂಲೊಂಜಿ ಮಲ್ಲ ಸ್ಟಾರ್ಟ್ ಆತಂದ್ರೆ. ನೇರೊಳು ಬರೊಂದು ಆತ ಇಂಚ ಆತಂಡ. ಒಂದು ಪ್ರಯೋಜನ ಇಜ್ಜಿ. ಕುಕ್ಕುದ ಮರದ ಅಡಿಕೆ ಬತ್ತ ಬಿರಲ್ಲ ಅವಳು ನಮ್ಮ ಕೊಯ್ತಾರೆ ಕುಕ್ಕು ಮೀನು ತಿಕ್ಕೋ ಮೀನು ಒಂಜಾಣ್ಲ. ಇಜ್ಜಿ ಅಂತ ಇಜ್ಜಿದ. ಒಂದು ಗೈಸ್, ಅಯ್ಯೋ ದೇವರೇ. ಮರಟ್ಟೆ ಹಿಡಿದಿನ ಕುಲ್ಲುಗಂದ ಅವನುಂಡು ಗಾಯ್ಸ್ ಅಂಚ. ಆಸೆ ಹಾಕೊಂಡು ಅವಳ ತಿಂಗಳಿಗೆ ಕುಕ್ಕುಂಡು. ಈ ಸರ್ ತಿಂಗಳಿಗೆ ಅದ ಕುಕ್ಕುಂಡು ದಾಯ ಪಂಡ ಒಂದು ಲೆಕ್ಕರೆ ಕುಕ್ಕು ಮಾತ್ರ. ನಾನು ಎಂಗ್ಲಿಗೆ ಅವೆ ಕಜಿಪು ಆದಿರೋ ಅವೇ ಪುಳಿ ಮುಂಚಿ ಲೆಕ್ಕರದ ಬೆಲ್ಲ ಪುರ ಪಾರ್ದು ಸೋಕಾಂಡು. ಅವತ್ತ ಅವತ್ತ ಅವು ದಡ್ಡರ್ದ ಗೈಸ್. ದುಂಬು ಎಂಕಲ ಮೂಲಿ ಎತ್ತು ಜನ ಗೊಬ್ಬು ಅಂತೀರ ಪಂಡ ದೂರ ದೂರ ದಕ್ಕಲ ಬರಂತಿತ್ತು ಜವಣಿರು. ಬೊಕ್ಕ ಇತ್ತಬ್ರು ಜವಣಿರು ಇಜ್ಜಿ. ಜವಣಿರು ಮದ್ಮೆ ಆದ ಲೈಫೇ ಜಾಸ್ತಿ ಆತಂದು. ಅಂಚ ಅದು ತೇರ್ಲೆ ಜಂಕುಲ್ಲ ಇಜ್ಜ ಮದ್ಮೆ ಆದ್ ಪೋದು ಪೂರ. ಅಂಚ ಅದು ಇಂಚಿ ಮುಟ್ಟ ಬತ್ತೀನಿ ತೂಕ ದಾದ ಪೂರ. ಫ್ಯಾಮಿಲಿ ದಾಕಲು ಬತ್ತೇನ ಶಟಲ್ ಕಾಕ್ ಪೂರ ಗೊಬ್ಬರ ಇತ್ತ ಮುರಾನಿ. ಪೂರ ಗೊಬ್ಬು ಇತ್ತಿರು ನೇಮ ಮತ್ತೆ ಹಾಕಲು ಇತ್ತಿಜ್ಜಿ. ಇತ್ತೆ ಎಂಕ್ ಒಳ್ಳೆ ಪೋಂಡು ಒಂಜಿ ಎರಡು ಜನ ಯಾಲ್ನೈತೆ ಮಧ್ಯಾಹ್ನ ಪೋಪೆ ಗೈಸ್. ಅಂಚ ಅದು ಎಂಕೊಂತ ಕೆಲವು ಪೂರ ಕೆತ್ತೆ ಪೂರ ಬೋಡು ಅಂತ ಬತ್ತೀನಿ ನಾನು ಇಂಚಿ. ಓ ನೇರಳು ಇಜ್ಜಿಯ ನೇರಳು ಪೂಲ ಇಜ್ಜಿ ದಾಲ ಮಾತ್ರ ಯಾವ. ಆತಿಜ. ಓ ಪೂ ನೀರೊಂದು ಆಂಡಲೆ ತಿರ್ತದೆ ಆಪುಂಡು ಇಜ್ಜಿ. ಕಾಯಿ ಹೂವೇ ಹೋಗುದು ಮಾರೆ. ಹೂವು ಪೋತು ಗೈಸ್. ಅಂಚ ಅದು ಮರ ತಿಕ್ಕಂಡು ಮರ ಓಂಡಿಯಾ. ಓ ಈತಲೆ ಮರ ಮಲ್ಲ ಮರ ಹೊಡಿತಂದು. ಮಲ್ಲ ಮರ ಇದ್ದ ಮಲ್ಲ ಮರ ಇತ್ತು ಗೈಸ್. ತಿಕ್ಕಿನ ಓ ನೇ ಉಂತು ಆ ಅಂದು ಪೂ ಪೋಪುನ ಶೋಕು ತೋಜುನ ಪೂ ಅಲ್ಲೇ ಉಲಾತ್. ಪೂ ಪೋತು ನಾನು ಓಲ್ ಟೆಸ್ಟಲ್ಲ. ಅಲ್ಲ, ಮುಳ್ಳುದ ಬಲ್ಲೆ. ಬೊಕ್ಕ ಪೆತ್ತ ಉಂಡು, ಪೆತ್ತ ಅಲ್ಲಿ ಎಂಕಲ್ ನಾನಿ ಪೆತ್ತ ತನ್ನ ಫ್ಯಾಮಿಲಿದ ಪಿರಂಜಿತ್ತು ನಾತೆ. ಹ್ಞೂ, ಮರ ಟಾಕು. ಓ ಅಲ್ಲೇ ಉಲ್ಲ ಹಾಕಿ ಗೈಸ್ ಆತನು ಒಂಜಿ ನಾಲೈನ್ ಅಲಾವ್ಲು ಜೊಂಕೆ ಜೊಂಕೆ ಬಿತ್ತಡು. ವಾವ್ ಗೈಸ್, ತೂಲೆ ನೆಟ್ ಕುಕ್ಕು ಜೊಂಕೆಲೆ ಉಂಡು ಮಾರ್ರೆ. ಬಟ್ ಎಕ್ಕುಜಿ ಗೈಸ್, ಅವು ಒಂಜಿ ಬೇಜಾರ್ದೆ ಕುಕ್ಕು ನೇಮೂಲು. ವಾವ್. ತೂಲೆ, ಅಲ್ಲಿ ಕಾಟು ಹೋಗು ಬೇಜಾರ ಪೋಯದು ಉಂಡ ಅದೇ ಮೂಲ ಅದೇ ಹಿಡಲ್ದೆ ಅದೇ ಮೂಲು ಸೇತುಂಡು ಗೊತ್ತು ಜಿಂಕ್. ಅಲ್ಪ ದಿಪ್ಪ ಮನ ಮನ ನಿಮಗೆ ಗೊತ್ತಾಪುಜಿ, ಅಲ್ಪ ನೀರು ತಚ್ಕೊಂಡು ಉಂಟು. ಎಂಕುಲು ಕುಕ್ಕುದ ಮರಕ್ಕೆ ಬತ್ತ ಅಲ್ಲ ಪಾಡಿ ಸಿತ್ತು ಕೈ ಕೆಕ್ಕೊಂತೀನಿ ಗೈಸ್. ಅಂಚ ಕೊಯ್ಯರು. ಹಾಂ ಹಾಂ ಹಾಂ, ಸ್ವೀಟ್ ಗೈಸ್, ಬರ್ತುಂಡು ಮಸ್ತ್ ಸ್ವೀಟ್ ಇತ್ತೆ. ಎಂಕಲ್ ತಿನ್ನಂಗೆ ಪೋಪುಂಡು ನಾನು ಏನು. ಉಪ್ಪು ಹಾಕ್ತೀವಿ, ಹಾಂ, ಉಪ್ಪು ಹಾಕ್ತೀವಿ ಅವಕ್ಕ. ಆಯಿತು, ಈಗ ಬಾರಿ ಕೆಮ್ಮ ಬರ್ಪುಂಡು ಗೈಸ್. ಕಾಲಿ ತಿಂಡ್ರಲ್ಲಿ ಸುನೆ ಆಯ್ತು. ತೂಲೆ, ನೆಕ್ಸ್ಟ್ ಪಾಡಿ ಮೆಲ್ಲ ಮೆಲ್ಲ ಮೂಲೆ ಮೂಲಂಜಿ. ಹೋಲಿ ಎಲ್ಲೆಲ್ಲ. ನೆಮಲ್ ನೆಮಲ್ ಅವತ್ತು ಅವತ್ತು ನೇಮ್ ಇಟ್ಟು ಹೌದು. ಬಲ್ಲೆಡೆ ಜಾಸ್ತಿ ಆಪುಂಡು ಗೈಸ್. ನೆಮಲ್ ಏಕೆ ಹೌದು. ಹಾಂ, ದೂರ ಇಂಚಿನ ಗೈಸ್ ಕೋಲುಡು ಇಚ್ಚಿನೆಟ್ಟು ತಂದು. ಒಯ್ ಒಯ್, ಯಾವ ಯೋ ಯೋ ಒಯ್ ಎಲ್ಲ ಅಂದೆ ಬಿಡ್ಲೆ ಮಲ್ಲ ಅವಳು ಬಲೆ ಗೈಸ್. ಎಂಕ್ಲೆನ ರೈಲ್ವೆ ಟ್ರ್ಯಾಕ್ ಸೀದಾ ಪೋಪುನಿ ಅಂತೆ ಅಂತುಂಡು. ಎಂಕ್ಲೆನ ಇಲ್ಲ ಅಂಚೆ ಆಪುಂಡು. ಬಲೆ ಪೋಯಿ, ಎಂಕ್ಲೆ ಜಾಲಿ ಗೈಸ್. ರೈಲ ಪಟ್ಟಡ ಹೋಲಿ ಏರ್ ಬರ ರೈಲ್ ತೂತಿಜರ ಎಂಕ್ಲ ಅಜ್ಜಿಲದ ಅಂಚೆ ಬಲ್ಲೆ ಏಟ್ಲ ನಿಕ್ಲೆ ರೈಲ್ ತೀರ ತಿಕ್ಕೊಂಡು ಅತ್ತೆ ಅಮ್ಮ. ಎಂಕಲ್ ಅಜ್ಜಿಲ್ ಒಯ್ಟೆ ಅಂತ ಬಂದು ಕರೆಕ್ಟ್ ಆಗಿ ಲೊಕೇಶನ್ ಪಂಡ ಪಂಡಿರ ಬಲ್ಲಿ ಆಂಡ ಒಂದು ಸಿಂಪಲ್ ಅದನ್ನ ಪಂತೆ ನಿಕ್ಲೆಗ್ ನಿಕ್ಲೆಗೋಸ್ಕರ ಬೀಚ್ ರೋಡ್ದು ಪರಂಗಿಪೇಟೆ. ಆ road ಡ್ದು. ರೈಲ್ ಐಟು ಉದ್ದಗು ರೈಲು ಪೋಪುಂಡು. ಗೊತ್ತಾ? ಆ ರೈಲು. ಗೊತ್ತು. ಬೀಚ್ ರೋಡು, ಬ್ರಹ್ಮರಕೊಟ್ಲು ಬೊಕ್ಕ ಪರಂಗಿಪೇಟೆ ಅಂಚ ಉದ್ದ ಪೋಪುಂಡು ಅದೇ. ಹ್ಞೂ. ಆ ಉದ್ದದ ಪರಂಗಿಪೇಟೆ ಬೀಚ್ ರೋಡ್ದ ಉಲಾಡಿ ಎಂಕಲ ಇಲ್ಲು ತಿಕ್ಕೊಂಡು, ಅಜ್ಜಿ ಇಲ್ಲಂತೂ ರೈಲದ ಮುಟ್ಟ ತಿಕ್ಕೊಂಡು, ಬೊಕ್ಕ ಅಜ್ಜಿಲ್ಲ ಕರಿದು ಎಣ್ಣೆ ಎಂಕಲ ಇಲ್ಲು ತಿಕ್ಕುಣಿ ಅಂಚ ಗೈಸ್. ಅಂಚ ಅದು ಹುಲಿ ಮಾರೆ ಜೋಕಾಲ ಮಲ್ಲೆ ಜೋಪಾಳ. ಗೈಸ್ ಚಲೋ. ಗೈಸ್, ಊಟ ಹಂಗೆ ಅಲ್ಲೇ ಮುಖ ಕೂಡ ಒರೆಸುದು ಗೈಸ್, ಆಪುಜಿ ಸರಿಯಾಗಿ ಗೈಸ್. ಅಂಚ ಅದು ಮೂಲು ಅಂಚ ಕುಪ್ಪುದ ಮರ ಒಂಜಿ ಉಂಡು. ಅಂಚ ಕುಪ್ಪ ಆತನ ಅಂತ ಕಾಟುಕು ಮೀನು ಅಂದ್ ಬರ್ತೀನಿ ಗೈಸ್. ಕಾಟುಕು ಪೂರ ಮುಲ್ಪ ಉಂಡತೆ ನಮ್ಮ ಹಳ್ಳಿ ಹಳ್ಳಿಡು ಕಾಟುಕು ಬೊಕ್ಕ ಬಲ್ಲೆ? ಬೆಟ್ಟದ ನೆಲ್ಲಿ, ನೆಲ್ಲಿಕಾಯಿ ಅವು ಪೂರ ಮಸ್ತ್ ಗೈಸ್. ಪೋಯಿನ ಮಚ್ಚ ಪೋಲ. ಗೈಸ್ ತೋಲಿ, ಆನಿಡೆ ಬರ್ತದೆ ನೇತ ಮಿತ್ತ ಟ್ರ್ಯಾಕ್ ಉಂಡತೆ. ಆಯ್ತಾ, ಮಿತ್ತ ನಡ್ಕೊಂಡು ಹೋಗ್ಬೋದು. ಆಯ್ತಾ, ನೇತ್ ನಡುಟು ನಡ್ಕೊಂಡು ಹೋಗ್ಬೋದು. ಜಾಲಿ ಆಪುಂಡು. ತೋಟ. ತುಂಬಿನಲ್ಲಿ ಬತ್ತೋಲ ಹಾಕೊಂಡಿದ್ದೀರು. ಅಂಚ ಅಮ್ಮೆ ಬೆಂತ ಬತ್ತ ಪೋಯಿ ಕಚ್ಚಿನಿ. ಅಂಚ ಅದು ಎಂಕುಲು ಒಂದು ಕೆತ್ತದ ಮರ ತೂಪವೆ ಎಂದು, ಆ ಕೆತ್ತದ ಮರ ತೂಪವೈತೆ, ಕೆತ್ತದ ಮರ ತೂಪವೆ. ಪೋಯ್ ಇದು ಪೋಯಿ ಉಂಡು. ಕಾಡು ಸುತ್ತುವ ಆಸೆ ರಾಣಿಗೆ ಸುತ್ತನೆ ಮುಲ್ಪತ್ತು ಅವಳು ಬೇಲೆ ಹಾಕೊಂಡು ಇಜ್ಜಿನ ಅವಳಿಗೆ ಮಲ್ಲ ಇಲ್ಲು ತೂಪಾದ್ವೆ ಅನ್ನ. ಬಟ್ ಅವಳು ಬೇಲೆ ನಡೆ ಪೋಪುಜಿ ಸೈ ಆಪುಜಿ ಗೈಸ್. ಅಂಚಾದ್ ನಿಕ್ಲು ತೂದು ಪೋರೆ ಜೋಗ ಜಲಪಾತ ಪೂರ ಉಂಡತೆ ಆ ಪ್ಲೇಸ್ ಅವಿತ ಪೋಪು ಜೋಳು ಮಸ್ತ್ ಜನ ಪೂರ ಉಪ್ಪುನಗ ಕಂಫರ್ಟೇಬಲ್ ಆಪುಜಿ. ನಡ್ತಾನಗ ಪೋಪ. ನರ್ತೆ ನರ್ತೆ ಬರ ನೆಕ್ಸ್ಟ್ ಜೂನ್ ಆಪದ ಅಪಗ ಹಿಂಗೆ ಪೋಪ. ಇತ್ತೆ ಇಜ್ಜಿ. ಹುಷಾರ್ ಮಲ್ಪ ಇತ್ತೆ ಅಪಗ ನೀರ್ಲ ಮಸ್ತ್ ಉಂಡು. ಇತ್ತೆ ನೀರು ಬೂರೊಂದುಂಡು, ಚೂರು ಚಪರ ನೀರು ಬೂರೊಂದುಂಡು ಗೈಸ್. ಎಂಕ್ ಮರತ ಮುದಲು ಬರೋಂದಿಲ್ಲ ಇನ್ನು ಪೂರ ಕೆತ್ತ ಕೆತ್ತಿ ಕೆತ್ತದಿಲ್ಲ ಗಡಿ ಅಂತ ಪಾಡ್ದೇರು. ಇಂದ ಮರಕ್ಕೆಲ್ಲ ಉಂಡು ತಿಕ್ಕುಜಿ. ಎಂಕಲ ಎಂಕಲ ಮೊದಲ ಉಂಟವ ನಾನು ನನ್ನ ಮರತ. ಯಾನು ಮುಳ್ಳು. ಅವು ಬೊಳತು ಬೊಳತು ಸಿಕ್ಕೊಡು. ಬ್ಲಡ್ ಗೈಸ್, ಅಪ್ಪೋ ಕಲರ್ ತುಲೆ ಗ್ಲಾಸ್ ಬ್ಲಡ್. ಶೂಟಿಗೆ ಪೂರ ನೇನು ಪಾಡೋಡು ಬ್ಲಡ್ ರಿಯಲ್ ಅಂದು ಗೊತ್ತಾಪುಂಡು. ಬೇರೆ ತುಲೆ ಗೈಸ್, ಲಿಪ್ಸ್ಟಿಕ್ ದಂಚ ಮನ್ಪೇರು. ಕಣ್ಣೀರು ಇದಕ್ಕೆ ಒಂಜಿ ಚೂರು ಬೆಲ್ಲ. ಬೆಲ್ಲನ ಪಿಂಕ ನಿನ್ನ ಅಂದೆ ಗೈಸ್, ಅದಕ್ಕೆ ರಸ. ಗೈಸ್, ಇಂದೆತ್ತ ಏನು ಉಪಯೋಗನು ನೆಕ್ಸ್ಟ್ ಲಾಗ್ರು ಪನ್ಪೆ. ಅಂದ್ರೆ ಸಪ್ರೇಟ್ ಅದು ವೀಡಿಯೋ ಅಂತಂದಿಲ್ಲ. ಒಂದು ಔಷಧಿಯ ಗುಣತ ಮರ ಏನಂತ ತೂಂಡ ಮಿಂದ ರೈಲು ಅದಕ್ಕೆ ಕಟ್ಟುಪಾಡು ಗ್ಯಾರಂಟಿ ಪೋಯಿ ನಮ್ಮ. ದೇಪ ನಂದು ರೈಲ್ವೆ ಪೂರ ಪೋತು ತೆಪ್ಪ ಪಿರಂಚಿ ಮಾರ್ಗ ಹಾಕೊಂಡು ರೈಲ್ವೆ ಪಿರಂಚಿ ಪೋಯಾರ ರೈಲ್ ಅಂಚದ ಪೂರ ನಂತು ತೀರಕು. ಅದು ಜಾಲಿ ಗೈಸ್. ನಾನು ಬೊಕ್ಕ ಒಂಜಿ ಗಂಟೆಗೆ ಟ್ರೈನ್ ಬರ್ಪುನು ಉಂಡಾ? ಹಾಂ, ನಾನು ಇದೇ ನಾ ಗಡಿ ಗಡಿ ಟ್ರೈನ್ ದಡಿ ಬರ್ಪೆ. ಜಾಲಿ ಗೈಸ್. ಅಂಕಲ್ ಟ್ರೈನ್ ಪೋತ ಸುಬ್ರಹ್ಮಣ್ಯ ಅಂಚಿ ಪೂರ ಪೋತ, ಅಂಚಿ ಮೂರು ಸರಿ ಪೋತ ಟ್ರೈನ್. ಜಾಲಿ. ಇಂದೆ ಇಂದು ತೋಟ, ಇಂದು ತೋಟ. ಗೈಸ್ ದಿಲ ಗೈಸ್, ಎಂಕುಲು ದುಂಬು ಸತ್ಯಪರಣ ಮಂದ ಮುಲ್ಪರ್ದು ಮಿಡ್ಡ ರೈಲ್ವೆ ಟ್ರ್ಯಾಕ್ ಎಂಕ್ಲೆಗ್ ನೀರು ಅವಾಗ ಲೆಕ್ಕ ಮಾಡಿ ಊರಿಗೆ ದೂರ ಒಂದು ಮುಲ್ಪರ್ದು ತೋಪ ಅಂತಲೇ. ಒಂದು ತಾರ ತೋಟ ಬೊಕ್ಕ ಕಂಗುಂಡು ಒಟ್ಟಿಗೆ ಹಾಕ್ತೀರು ಮಿಕ್ಸ್ ತೋಟ ಅಂದು ಇಂದೆ. ಮುಲ್ಪರ್ದು ಎಂಕುಲು ನೀರು ಕೊಂಡು ಇತ್ತ ಇಂದೆಲ್ಲ ಕೈಕುಲು ಇಂದೆಲ್ಲ ಪರ್ಪುನ ನೀರು. ನಾನು ತೋಟ. ಲೋಕೇಜ್ ಗೈಸ್, ತೋಟದ ಇದನ್ನು ನಿಂತಿದೆ. ಗೈಸ್, ಮುಲ್ಪ ದುಂಬು ನೀರು ಕೂಡ ಹೋಗ್ತದೆ ಲೆಕ್ಕವಾಡಿ ಏತು ದೂರ ಒಂದು ಇಲ್ಲು ಎಂಕಲ್ನ ನಟ್ ರೈಲ್ವೆ ಟ್ರ್ಯಾಕ್ ರೈಲು ಬಂದಾಗ ಆ ಮೀಟರ್ ಈ ಮೀಟರ್ ಉಂಟೋಡು ಗೈಸ್. ತುಲೆ ಈ ಕೆತ್ತದ ಮರಟ ಕೈ ಇಂಚಾಪುಂಡು ಈ ಕೈ ಆಪುಜಿ. ಈ ಕೈ ತುಲೆ ಪೋಯ್ ತೀರತ ನಿಕ್ಲು. ಪೋಪುನಿ. ಪೋಪು ಗೈಸ್. ನಾನು ಎದುರು ಕ್ಯಾಮರಾ ಉಂಟು, ಇದು ಎದುರು ಉಂಡು. ಹೆಂಗೆ ಮೋನ್ ತೋಚ್ಕೋಜಿ ಗೈಸ್. ಹಿಂಗೆ ಆಯ್ತಾ ನೀರು ಹೋಲ್ಪಡ್ದು ನಮ್ಮ ರೈಲ ಪಟ್ಟೆ ಕಡತದು. ಪೋಟ್ ಆತ ಮಿಕ್ತ ಹೋದು. ಈಗ ನೀರು ಕೊಂಡು ಓಡು ಒರಿ ಒಂಜಿ ಒಂಜಿ ಸೈ ಉಂಟು ಇತ್ತದ ಪಂಡ ಒರ್ತಿ ಅರ್ಧಾಡು ಒರ್ತಿ ಇಲ್ಲದ ಪೋದು ಮೈಪೆರೆ ಅಂಚ ಉಂಟುದು ನೀರು ಪತ್ತೊಂದು ಉಂಟು. ಮರಿಯಲ್ಲ ಪೂರ ಪೂರ ನರ್ತೆ ಒಂದು ತೋಟ ಕಂಡ ಗೈತೆ ಪೂರ ನರ್ತೆ ಪೂರ ಬೆಜ್ಜು ಉಂಟಾ. ಒಂದು ಹೋಯ್ತದ ಈ ರೀತಿ ಮಗ ಮೆಂದು. ಮುಂಡೆ. ಏ, ಆಯ್ತು, ಆತಿನ ಕಾಯಿ. ಅದೇ ಮುಂಡೆ ಹೌದಾ? ಗುಜ್ಜೆ ತುಲೆ. ಅವು ತಿನ್ಪೇರಾ? ಸ್ವೀಟಾ? ಓ, ಕಾಯಿ ತಿನ್, ಕಾಯ್ದ ಪರ್ನೋಡತೆ. ಮುಂಡೆದ ಬಲ್ಲೆ ಪುದರ್ದನೆ ಒಂಜಿ ಊರುಡು ಎಂಕುಲು ಉಪ್ಪುನಿ. ಆ ಊರ್ದ ಪುದರ್ ಯಾನ್ ಕನ್ಪುಜಿ ನಿಕ್ಲೆಗ್. ಐತೆ ಬರ್ಪುನು ಪುದಾರ್ಲ. ಐತೆ ಪುದರ್ ಉಂಡು. ಎಂಕಲ ಊರ್ದ ಪುದರ್, ಎಂಕಲ ಇಲ್ಲ ಪುದರ್, ಆ ಪುದರ್ ಉಪ್ಪುನಿ. ಇದೆ ತುಲೆ ಕಂಬ, ಕರೆಂಟದ ಕಂಬ. ನನ್ನ ಪೋಪುನಿ ಅಂದಿದೆ ಯಾವ ನನ್ನ ರೈಲು ವನ ತಿಕ್ಕದ ನಾ ಮಿತ್ತಿಲ್ ಪೋಪುನಿ. ಹ್ಞೂ, ಜಾಲಿಯ ಪೋಯಿಟ್ ಪೋಯರು. ನನ್ನ ಕಡಪುನಿ ಗೈಸ್ ಪೋಯ್. ಅಮ್ಮ ನೇಟ್ಲ ಕುಕ್ಕಾದನು. ಈತ ದೂರಡು ನೀರು ಕೊಣಾರೆ. ಗೈಸ್, ಇಂಗ್ಲೆ ಕುಕ್ಕು ಮೂಲ ದಾಲ ಇದ್ದಿಂದೆ. ಸೊ ಗಾಯ್ಸ್, ಫೈನಲ್ ಅದು ಅಜ್ಜಿಲೆಡೆ ಬರ್ತದ್ದು. ಇತ್ತಿನ ಪೂರ ಆಡದಿತ್ತದು ಕೆತ್ತೆ ಆಂಡ್ ಕುಕ್ಕಾಂಡ್. ನನ್ನ ಕುಕ್ಕು ಅಂತ ಉಂಡು, ಮಸ್ತ್ ಉಂಡು ಕುಕ್ಕು. ನಾನು ಅವು ಮಲ್ಲ ಇದ್ದು ಬೊಕ್ಕ ರಿಟರ್ನ್ ಒಂಜಾರ ರಡ್ಡು ವಾರ ಪೂರ್ತು ತೆತ್ತನಾಂಡು. ಅಂಚೆ ನನ್ನ ಇಡೆನ್ನೆ ಇಲ್ಲಡೆ ಪೋಪುನಿ. ನಾನು ಇಡೆಗೆ ಏಪ ಬರ್ಪೆ ಅಂದು ಗೊತ್ತಿಜ್ಜಿ. ಆಂಡ ಎಲ್ಲಂಚಿ ಬರ್ಪ ಐಜು ಐತಲ್ಲ ಅಂಚಿ ನೀವು ಬಲೆ ಅಲ್ಲೇ ಓಲಾರು. ಹಾಂ, ಪಿದಡ್ನಿ ಆಂಡ್ ಏಸ್ ಆಂಡ್ ವಾ ಏಸು ತುರ್ಲಿ ಬೇರೆ ಪೂರ ಆಂಡ್ ಕಾಯ್ತು ಲಾಸ್ಟ್. ಮೆಂತದ. ಮೆಂತೆ ಸೊಪ್ಪು ಜತ್ತಿ ಇಪ್ಪುಂಡು, ಜತ್ತಿ ಇಪ್ಪುಂಡು. ಇಂದೆ ಪೂರ ಬೂರ ಅಂತ ಉಲೈ ಪೂರ ಪೂ ಉಲೈ ತಪ್ಪಲ. ಅಲ್ಲ ದೊಡಮ್ಮ, ಬತ್ತೇರು ಮಾತಿದ್ ಮಲ್ಲಾರು. ಮತ್ತೆ ರಾಂಡ್ ಇನಿತ ಆಂಡ್ ಸೇವೆ. ಪೋಪುನಿ ಅಂಚ ಐದು ನಡು ತರ ಜೈದೇರು ದೊಡವ. Good night, Tata. ಐದು ಬೊಕ್ಕದಾರ ಮೇರು ಅಡಲಕ್ಲೆ ಅಮ್ಮ, ಅಡಲಕ್ಲೆ. ಹಾ, ಐದು ಐದು. ಚಿಕ್ಕಿ ಓಲಾರು ನೇಮ ಓಲು ಆ ಸ್ಟ್ಯಾಂಡ್ದ ಐದು ಒಂಜಿ ಎಣಿಸಿಗೆ ನಮ್ಮ ನಮ್ಮ ಇದನ್ನ ಸರಿ ಆಗ್ತೀರಿ ಐದು ಜನ. ಹೌದಾ ದಿಕ್ಕು? ಹಾಂ, ಸರಿ, ಬಾಯ್ ಚಿಕ್ಕಿ. ಚಿಕ್ಕಿ, ಬಾಯ್ ಪೈ. ಸರಿ, ಬಿದಾಣಿ ಅಲೆ ಕುಕ್ಕುದ ಅವಸ್ಥೆ ತೊಲ್ಲೆ. ಬರ್ಪೆ ಉಲ್ಲ ಬರ್ಪೆ ದಿದಾರ್ ಬರ್ಪೆ. ಓಲಿ ಓಲಿ. ಬಾಯ್ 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 ಬಾಯ್.